ಹಾಯ್ ಬನ್ನಿ ಗಾಯ್ಸ್ ನಗಲೆ ಹಾಯ್. ಇದು ಕುವೈಟ್ ಭಯಂಕರ ಚಳಿ ಬರ್ಸ ಕಡೆ ಕಾಲುವಿರ ಮಾಡುವೆ. ಅಲ್ಲ ಗೈಸ್ ಒಂದು ವೆದರ್ ಇದ್ದದ ಫುಲ್ಲು ಮುಗಲಾತ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್. ಬಾರಿ ದಿನ ಲಾಗ್ ಪಾಡಂದೆ. ಇದು ಕುವೈಟ್ ಭಯಂಕರ ಚಳಿ ಬರ್ಸ ಅಂಚನೆ ಜೋರು ಚಳಿ ಉಂಡು. ಇತ್ತೆ ಇನಿ ಅರೌಂಡ್ 10 ಡಿಗ್ರಿ ಇಂತ ಪೋಂದುಂಡಿತ್ತೆ ಅಂಡ ಫೀಲ್ಸ್ ಲೈಕ್ 4 ಡಿಗ್ರಿ ಅಂದುಂಡು. ಕಂಡಬಟ್ಟೆ ಚಳಿ. ಕೋಡೆ ರಾತ್ರಿ ಅಂಚನೆ ಡ್ಯೂಟಿ ಹೋದು ಫುಲ್ಲು ಬರ್ಸ ಇತ್ತು. ಕೋಡೆ ಮರಣಿಂಚಿ ಬರ್ಸ ಬರಂದೇ ಉಂಡು ಕಂಟಿನ್ಯೂ. ನಾ ಜೋರು ಬರ್ಸತ್ತು ಅಂತ ಲೈಟ್ ಬರ್ಸ ಬರೋದು ನಂಚ ಚಳಿಲ್ಲ ಜೋರು ಉಂಡು. ಸೊ ಅವೇ ನಮ್ಮ ಇತ್ತೆ ಅಪೂರ್ವ ಲಾಗ್ ಮಲ್ದೋಲು ಅಲ್ಲ ಪೂರಲ್ಲ ಅರ್ಧಂಬರ್ಧ ಲಾಗಿ ಆಲ್ರೆಡಿ ನಿಮಗೆ ಗೊತ್ತುಂಡು ಅಲ್ಲ ಲಾಗ್ ಎಂಚಂದು ಎಂಡಿಂಗ್ ಜೂ ಲಾಗ್ ಇಲ್ಲ. ನಮ್ಮ ಮನೆ ಮಾರುಡಿ ದೇವಸ್ಥಾನ ನೋಡಿ ಏನೋ ಪ್ರೋಗ್ರಾಮ್ ಇತ್ತು ಅಂಚ ಅವಲ್ಲೊಂತೆ ಲಾಗ್ ಮಲ್ದೋಲು ಐಡ್ಬೇಕು ಅಮ್ಮ ಏನೋ ಅಮ್ಮ ಆಯಿಲ್ ಮಲ್ಪಿರೋ ತರೇಕ್ ಪಾಟ್ನ. ಸೊ ಐತಲ ಲಾಗ್ ಮಲ್ದೋಲು ಐಕ್ಲ ಎಂಡಿಂಗ್ ಇಜ್ಜಿ. ಸೊ ಅವು ಲಾಗ್ ಇತ್ತೆ ನಾನು ಪಾಡುವೆ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಪುಲ್ ಯಾಲು ನೀವು ಎಡ್ಡೆ ಕಮೆಂಟ್ಸ್ ಪಂಡ ಅಲ್ಲ ನಲ್ಲ ಲಾಗ್ ಮಲ್ಪರೆ ಟ್ರೈ ಮಲ್ಪೋಲು ಲಾಗ್ ಚೂರಾಣಲ್ಲ ಚೂರಾಣ ಟ್ರೈ ಮಲ್ಪೋಲು. ಈ ಸರ್ತಿ ಚೂರಾಣ ಟ್ರೈ ಮಲ್ದೋಲು ಅಲ್ಲಿ ಈ ಜನ ಏಪಲ್ ಏನು ಶಟ್ ಡೌನ್ ಪೊಂಡಾಲು ಒಂಜ ರಡ್ಡು ಲಾಗ್ ಮಲ್ತು ಬಿಡ್ಪೋಲು. ಈ ಸರ್ತಿ ಒಂದು ಚೂರಾಣ ಮಲ್ತೊಂದುಲ್ಲ ಅರ್ಧಂಬರ್ಧ ಅಂಡಲ್ಲ ಅಂಚಲ್ಲ ಗಿಡ್ಡೆ ಸಪೋರ್ಟ್ ಮಲ್ಪಲೆ ನನ್ನ ಇಂಚೇನಿಗೆ ಲಾಗ್ ಬರೋಂದುಪ್ಪುಂಡು. ಥ್ಯಾಂಕ್ ಯು ತೂಲಿ. ಹೆಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಇನಿ ಎಂಕುಲು ಎಂಕುಲ ಇಲ್ಲದ ಮಿತ್ತಡೆ ಮಾರಿಗುಡಿ ಟೆಂಪಳ್ಳಿನಿ ಪೂಜೆ ಉಂಡು ಬೊಕ್ಕ ವನಸುಂಡು ಅಂಚ ಎಂಕುಲು ಪಿದಡ್ದ ಇತ್ತ ಇನಿ ಆಯುಷ ಅರಿಶಿ ಪಿದಡ್ದು ಪಿದೈ ಪೋತೇರು ತುಕ್ಕಾಗಲೆಂತ ಜಾವೆ ಎನ್ನ ಮಾಮಿ ಬೇಗ ಪೋತೇರು ಕಾಂಡೆ ವರ್ಮ ಗಂಟೆ ಪೋತೇರು ಅಂಚ ಅದಿತ್ತೆ ಯಾನು ಎನ್ನ ಆಯಿಲ ಆರುಲ ಬೊಕ್ಕ ಎನ್ನ ಸಿಸ್ಟರ್ ಉಲ್ಲೇರು ಎಂಕುಲು ಒಟ್ಟು ಪೋಪಿನಿ. ಹಾಯ್ ಬನ್ನಿ ಗಾಯ್ಸ್ ನಗಲೆ ಹಾಯ್. ಎಂಕುಲ್ ರೆಡಿ ಆತಾ? ಎಂಕುಲ್ ಟಾಟಾ ಪೋರೆ ರೆಡಿ ಆತಾ? ಎಂಕುಲ್ ಜೋಜ ನಡೆ ಪೋದು ಬಪ್ಪ ಬನ್ನಿ ನಡೆಗ ಪೋದು ಬಪ್ಪ ಬಾಯ್ ಬೊಕ್ಕ ದಿಕ್ಕಗ ಗಾಯ್ಸ್ ಇಡಲಿ. ಜೋಜ ತೋಜಾಲಿ ಜೋಜನ್ ತೋಜಾಲಿ ನೋಡಿ ಜೋಜವ್ವ ಕಿಚ್ಕೊಲ್ಲಿ ಜೋಜಾಗ ಕಿಚ್ಕೊಲ್ಲಿ ಜೋಜಾಗ ಅಲ್ಲಿ ಅವ್ರ ಆಂಟಿ ಪೋಲಿ ಪೋಲಿ ಯಾ ಬರ್ಪೆ ಪೋಲಿ ಬಾಯ್ ಬಾಯ್ ಬಾಯ್. ಕುಲ್ಲುಗ ఆయన ఫ్రెండ్ ఎన్న బాబు మగ ఎన్న బాబు ఎన్న బాబు ఎన్న బాబు ఇవొచ్చెంగ్ ఎన్న బాబు
ಬರ್ಪ ನಾನು ರಕ್ಷಿತ ಹಾಂ ಹಾಂ బాబు బాబు ನಂಗೆ ಶೋಕ್ ఉండದೆ ಹೆಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್ ಬನ್ನಿ ನೆಕ್ಸ್ಟ್ ಆಗಲಿ ಕಲ್ಪವನ್ನಿತ್ತೆ ಪೂರ ಇನಿ ಬನ್ನಿ ಇನಿ ಅನ್ಪುಜರ್ಗೆ ಅಗುಲಿತ್ತೆ ಜೆತ್ಲಾಕಿ ನಂಚದಿತ್ತೆ ದಾಲ ಮೂಡು ಇಜ್ಜರಗುಲು ಇನ್ನೇನ ಮಾಮಿ ಇಂಕಲಿಗೆ ಹೇರ್ ಆಯಿಲ್ ಮಲ್ತೊಂದುಲ್ದಿರ ಅರ್ನ ಅರ್ವರ ಲಾಸ್ಟ್ ಇಯರ್ ಮಲ್ದಿತ್ತಿರು ಒಂಜಿ ಹೇರ್ ಆಯಿಲ್ ಬಾರಿ ಫೇಮಸ್ ಆದಿತ್ತು ನನ್ನ ಅಣ್ಣೆ ಬೊಕ್ಕ ದೀಪಕ್ ಅಗುಲ್ ಪೂರ ಕೊಂತೇರು ದೇವ್ರಿಗೂ ಅಂಚೈತೆ ಯಾರು ಕೂಡ ಇನಿ ಮಲ್ತೊಂದುಲ್ಲೇರು ಅವು ಖಾಲಿ ಆತನ ಮಲ್ದಿನ ಅಂಚದಿನಿ ಕೂಡ ಮಲ್ತೊಂದುಲ್ಲೇರು ಯಾರನ್ನ ಮಗೆ ಇದ್ದದ ಅಂಚದಿನಿ ಪೂರ ಯಾನ್ ವ್ಲಾಗ್ ಮಾಡ್ತಾರೆ ತೋಜವೆ ಏನ್ ಎಣ್ಣೆ ಮಲ್ಪುನ್ ಪನ್ಪರೆ ಏನ ಪೂರ ಪಾಡುವರು 2 ಲೀಟರ್ ಎಣ್ಣೆ ದೀತೆ ಹಾ ಒಂಜಿ ಕಪ್ಪು ಬೇರ್ಸೊಪ್ಪು ಅಡಿಯ ಹಾ ನಿಕ್ಕು ಪಿರವು ಕೊಡತ್ತ ಹಾ ದುಂಬಾಗ್ ಬಾರಿ ವೈರಲ್ ಆತನ ಮಾತ್ರ ಮೇರ್ನ ಅದೇ ಅಭಿಪುರ ಕೊಂತೈತೆ ಅವ್ವ ಹಾ ಇನ್ನು ಗುಡ್ಡೆದ ಇನೇ ಗೊತ್ತು ನೆಲ್ಲಿಕಾಯಿ ಬರ್ತದೆ ನೆಲ್ಲಿಕಾಯಿ ಪಾಡೀರು ಒಂಜಿ ಕಪ್ ಹಾ 5 ಚಮಚ ಕಲ್ಲೊಂಜಿ ಕಪ್ಪು ಜೀರಿಗೆ ಅನ್ನಂತೆ ಓ ಹಾ ಅಡೆ ಕೇಕ್ ತಿಂಡನ ಅಲ್ಲಿ నీకు పొసతోలతో నీకు అవ్వ నీకు ఉంచుದು ಆ ದೊಡ್ಡ ಏನಾರ ಪಾಡುವಿರಲ್ಲ ಕೊರ್ಪೇನು ನೆಕ್ಸ್ಟ್ ಮೆಟ್ಟ ಅಲ್ವೇ ಹಾಂ ಒಂಜಿ ಗಡ್ಡೆ ದೊಡ್ಡ ನೆಟ್ಕು ಮೋಜಿ ಒಂದಾ ಇಡಗ ಅಲ್ದಿಲ್ಲ ಆಯ್ತು ನಾರು ಐನು ಅಣ್ಣತ್ತೆ ಐನತ್ತಿ ಐನು ಅವು ಅಸರ್ ಓ ದೊಡ್ಡ ಕೇಕ್ ಕೊರ್ಪಿನಿತ್ತೆ ಅಲ್ಲೇ ಬೊಚ್ಚಿಗೆ ಅಲ್ಲಿ ಅಪ್ಪೈತೆ ಪೊಸತ್ತೆ ನನಗೆ ಎತ್ತನಿತ್ತು ತಿಂದ್ರೆ ಐಕಿತ್ತೆ ಅವೇನ ದೊಡ್ಡ ಕೊರ್ನಿ ಇದನ್ನ ಕೊರ್ಪುನ ಅಲತ್ತಲ್ಲ ಎಣ್ಣೆ ತಿಮಾರೆ ಇನ್ನು ಒಂದು ನಿಮಿಷ ನೆಲನೆಲ್ಲಿ ಬೊಕ್ಕ ಒಂದು ಏನ ಒಂದು ಗಣಪತಿ ಕದಕೆ ಗರಿಕೆ ಬೊಕ್ಕ ಒಂದು ಓ ಓ ಅಮ್ಮ ಬಾ ನೋಡ ಎನ್ನ ಅಜ್ಜಿ ಮೂಲ ನನ್ನ ಅಪುರ ಅಂದ್ರೆ ಮಾದ್ರಿಂಗಿ ತಪ್ಪು ಮೆಹಂದಿ ಸೊಪ್ಪು ನಮ್ಮೆಂತ ತುಳು ಟೇಬಲ್ ಪುಂಡೆ ದಾಸವಾಳ ಇರೆ ಮೂಜಿ ಬಗೆತ ಓ ಮೂಜಿ ಬಗೆತ ಓ ಮೂಜಿ ಬಗೆತ ಒಂಜಿ ಬೊಲ್ದು ಹಾಂ ಒಂಜಿ ಮಸ್ತ್ ಕೆಂಪುದ ಹಾಂ ಕೊಂಚ ಅದ ಪಿಂಕ್ ಬಗ 7 ಗಂಟೆ ನೀರು 2 ಲೀಟರ್ ವಾ ನೀರು ಅವ್ರು ಬೆಡ್ರೂಮ್ ಉಂಡು ಪೋಲೆ ಮಗ ಕನ್ಲೆ ಅಲ್ಲಿ ಹಿಂಚ ಗಲ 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 ಕೊತ್ತಿಯೋಡು ನೆಕ್ ಎನ್ನ ಮಾಮಿ ಕಾಪದ ಮಾರಿ ಹಿಡಿಯುತ್ತನತೆ ಓಪನಿಂಗ್ ದಾಗ ಅವ್ಳು ಮಾರೊಂದಿತ್ತೀರ ಅದಾಗೆ ತೊಂದಿನಿ ಎತ್ ಕೊಡ್ತಾರೆ ನೆಕ್ ಹೆಡ್ಮನುದಾ ಏಳ್ನುದಾ ಏನುದು ಬಕ ದಾಸವಾಳದ ಹೂವು ದಾಸವಾಳ ನನ್ನ 31 ಕೊಡವು ಸಮ ಕಾಯೆ ಬರೀ ಬಕ ಇಂಕಲ್ನ ಏರ್ ವಿಡಿಯೋ ತೂಪಾರು ನಿಗಲೆ ಬೊಂಬೈದಾಗಲೇ ಏರ್ಲ ಇಂಕಲ್ನ ವಿಡಿಯೋ ತೂಪಾರು ನಾಂಡ ಅಗಲೆಗೊಂದು ಮತ್ತೆ ತಿಕ್ಕಿಜಿಂದಾಂಡ ಇಲ್ಲ ಬಲೆ ನಮ್ಮ ಮಾಮಿಗೆ ನೀವು ಕಣಪರಿ ಅಂತೂ ಇಲ್ಲ ಅದು ಐತ ಅವೇನು ಪಾಡ್ದು ಮೆತ್ತ ಪಾಡ್ದು ಐತ ಎಣ್ಣೆ ಬೆಚ್ಚ ಮಾಡ್ತಾರಲ್ಲ ಹಾಕೊಂಡು ಬಕ ನೀರುಳ್ಳಿ ಬಾಡಿ ಎಲ್ಲ ಸೈ ನಿಗಲೆ ತಿಕ್ಕ ನೀರುಳ್ಳಿ ಮೆತ್ತೆ ಬರೋ ಎಡ್ಡೆ ಮಸ್ತ್ ಮಸ್ತ್ ಎಡ್ಡೆ ನಿಗುಲು ಅವೇನು ಪಾಡ್ದು ನಿಗಲೆಗೆ ನಾ ಮಾಮಿ ಮಲ್ಪುನ ಎಣ್ಣೆ ಬೋಡಿತ್ತಂಡ ನಿಗುಲು ಕಮೆಂಟ್ ಮಲ್ಪಲೆ ಅಂದೆ ಹಾಕರೆ ಅಲ್ಲೇ ಮುಲ್ ಅರ್ನ ಮಗೆ ಇಜ್ಜೇರು ಅಂದು ಪನೊಂದು ಖಾರ ಹೋಯ್ತೊಂದು ಇತ್ತದು ಬೇರಿತೆ
ಹತ್ರ ಸಮ ಕಾಯೋ ಕೆಂಪು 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 ಅವಡು ಕೆಂಪು ಕೆಂಪು ಬಕ ಮಾತೇರು ಕೆಲವೇರು ಹೆಜ್ಜಾಲ್ಪೇರು ಕಡೆದು ಬಾಡುವೇರು ಮಿಕ್ಸಿಡ್ ಪೊಡಿ ಮಲ್ತು ಬಾಡುವೇರು ಯಾ ಪಾಡು ಏ ಅಲುವೀರು ಬಾಡ್ದೆ ಓ ಅಲ್ಲಿ ಬರಬಾರ್ದು. ಇತ್ತ ಕಡೆಗೆ ಅಲುವೀರು ಬಾಡುವೆ ಹಾಂ ಅಲುವಿರ ಒಂಜಿ ಕಪ್ ಪಾಡಿರಾರು ಈಡ್ದಾನ್ ಮಗ. ಅಯ್ಯೋ ದೇವ್ರೆ ಆಂಡ ಒರ್ತಿತ್ತು. ಹಾಂ ಬತ್ತೆ ಬತ್ತೆ ಇಲ್ಲ ಕಮ್ಮೆನ ಹಾರ್ಕೊಂಡು ಎಡ್ಡೆ ಕಾಯೋಡು ಕಾಯಿಂದ ಮಾತ್ರ ಅವು ಎಣ್ಣೆ ಕಮ್ಮೆನ ಬರ್ಪುಂಡು ಗಾಯಸ್ ಬಟ್ನಿಗಲಿಗಿತ್ತೆ ವೀಡಿಯೋಡು ಕಮ್ಮೆನ ಬರೊಂದಿಜ್ಜಿರೆ ಎಂಕಲೆ ಬರೊಂದುಂಡು ಮೂಲು ಎನ್ನ ಮಗೆ ಲಂಡನ್ಗ್ಲ ಕೊಂತೆ ಮೊಲ್ಲ ಪಲೆ ದುಬೈ ಸಿಪ್ಪುಡ್ ಅಂದ್ ಸಿಂಗಾಪುರ್ಗ್ಲ ಕೊಂತೆ ಕಾಯಿಲ ಬತ್ತ ಹೋಗಿ ದಾಲ ಎಂಟು ಹಾಲು ಹಾಪುಜಿ ಒಂದು ಕೊದ್ದಿನ ಇಟ್ಟು ಉಪ್ಪುನು ಕಾಯಿ ನೆಟ್ಟು ನೀರುಳ್ಳಿ ಮತ್ತು ಕಾಯಿ ನೆಟ್ಟು ಉಪ್ಪುನು ಕೊದ್ದಿನ ದೊಡ್ಡದಾದ ಮಲ್ಪುನ್ ಮಗ ಎಣ್ಣೆ. ಹಾಂ ಓ ಒಂಜನ ಬುಲ್ತೊಂದುಲ್ಲೇರು. ಸೊ ತುಯರ್ದ ಗೈಸ್ ಐ ಹೋಪ್ ನಿಗಳಿಗೆ ನಮ್ಮ ಇನ್ನಿತ ವೀಡಿಯೋ ಇಷ್ಟ ಆಗಿದೆ ಅನ್ವೆ. ವೀಡಿಯೋ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನನ್ನ ಸಿಕ್ಕಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ಟಾಟಾ ಬೈ ಬಾಯ್ ಟೇಕ್ ಕೇರ್.